ಹಲೋ ನಮಸ್ಕಾರ ಮಾತಿರೆಗ್ಲ ಇನ್ನಿತ ವಿಡಿಯೋ ಫುಲ್ ಜೋಶುಡು ಫುಲ್ ಎಕ್ಸೈಟ್ಮೆಂಟೆಡ್ ಆ್ಯಂಚೂರು ಮಸ್ತ್ ಮನಸ್ಸಡು ಪೋಡಿಗೆಲ್ಲ ಉಂಡು ಇನ್ನಿತ ವಿಡಿಯೋ ಮಸ್ತ್ ಸರ್ಪ್ರೈಸಿಂಗ್ ಆದುಪುಂಡು ದಾಯ ಪಂಡ ಯಾನ್ ಇನಿ ಒಂಜಿ ಯೂಟ್ಯೂಬರ್ನ ಮೀಟ್ ಆವರೆ ಪೋಂದುಲೆ ಎಪ್ಪರ್ದಿಂಚ ಮೇರೆ ಮೀಟ್ ಆವಡು ಅಂದು ಎಣ್ಣೆ ಏನದು ಪ್ಲಾನ್ ಇಜ್ಜದೆ ಆಲ್ ಆಫ್ ಎ ಸಡನ್ ಇತ್ತೆ ಫಿಕ್ಸ್ ಆದು ಪೋತುಂಡು ಸೊ ಇನಿ ಅರೇನ್ ಮೀಟ್ ಆವರೆ ಪೋಂದುಲೆ ನನ ಒಂತೆ ಪೊರ್ತುಡು ಅರ್ನ ಕಾಲ್ ಬರ್ಪುಂಡು ಆ್ಯಂಡ್ ಎಕ್ಸಾಕ್ಟ್ಲಿ ಓಲ್ ಮೀಟ್ ಆಪುನು ಪೂರ ನನಲ ಗೊತ್ತುಜಿ ಬಟ್ ಒಂಜಿ 12 ಅರೌಂಡ್ ಒಂಜಿ ರೆಡಿ ಆದ ಕುಲ್ಗ ಅಂದ್ ಏನದೈತೆ ಆಲ್ಮೋಸ್ಟ್ 12:30 ಆತನು ನಾನು ಎನಿ ಟೈಮ್ ಅವ್ರನ್ನ ಕಾಲ್ ಬರು ಸೊ ಅವಾಗ ಕಾಲ್ ಬಂದಾಗ ಯಾನು ಎನ್ನೊಟ್ಟು ನಾನೋರು ತಿನ್ಲಾಕೋನ ಒಂದು ಲೇನ ಹಸ್ಬೆಂಡ್ನ ಕಸಿನ್ ದಾಯ್ಪುಂಡ ಯಾನು ಒರ್ತೆ ಪುಂಡ ವೀಡಿಯೋ ಮನ್ಪುನಕ್ಕು ಲೇರು ಸೊ ಅಲ್ಲೇನು ರಿಕ್ವೆಸ್ಟ್ ಮಾಡ್ತದೆ ಅಲ್ಲ ಇನ್ನೊಟ್ಟು ಬರೋದಿಲ್ಲಲು ಮೇ ಬಿ ಆಲ ವೀಡಿಯೋಸ್ಟು ತೋಜುಜೋಲು ಬಟ್ ಆಲ್ನ ಕ್ಯಾಮರಾದ ಈ ವಿಡಿಯೋದ ಕೈ ಚಾಲಕ ಪೂರ ಅಲ್ಲನೇ ಆದುಪ್ಪುಂಡು ಸೊ ಮಸ್ತ್ ಎಕ್ಸೈಟೆಡ್ ಉಲ್ಲೆ ಆ್ಯಂಡ್ ಆರ್ನ ಪುದರ್ ಒಂದುಲೆ ಸ್ಕಿಪ್ ಮಂತ್ ನಿಕುಲೇರ್ಲ ತೂವರೆ ಪೋಚಿ ಏರೆ ನಾನು ಮೀಟ್ ಆತೆ ಅಂದ ಅಂಚಿನ ವೀಡಿಯೋನು ಫುಲ್ಲಿ ತೂಲೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಪ್ಪುಂಡು ನಿಕಲೆಗ್ಲ ಅವು ಎಕ್ಸೈಟ್ಮೆಂಟ್ ಮನಸ್ಸುಡುಪ್ಪುಂಡು ಆ್ಯಕ್ಚುಲಿ ಆ ನಿಜಪ್ಪ ನೋಡ್ಪಣ್ಣ ಇಂಕ್ ಒಂದು ಎಕ್ಸ್ಪೀರಿಯನ್ಸ್ ಫಸ್ಟ್ ಟೈಮ್ ಆ್ಯಂಡ್ ದಾದಾನು ಗೊತ್ತುಜಿ ಇಂಕ್ ಆರು ಫ್ರೆಂಡ್ ಲೆಕ್ಕನ ಫ್ರೆಂಡ್ಲಿ ಅದೇ ಉಳ್ಳೇರು ಮಸ್ತ್ ಬಟ್ ಆಂಡಲ ಒಂಜಿ ಚೂರು ಮನಸ್ಸು ಮಸ್ತ್ ಪೋಡ್ಗೆ ಆಪುಂಡು ಮೇ ಬಿ ದಿಸ್ ಇಸ್ ಮೈ ಫಸ್ಟ್ ವಿಡಿಯೋ ಅಂಚಲ ಆದುಪ್ಪು ಇಂಚಾ ಒರಿಯನೊಟ್ಟು ಸೇರ್ದು ಮಲ್ತೊಂದುಪ್ಪು ನಂಚಿನ ಸೊ ಲೆಟ್ ಸಿ ವಿಡಿಯೋ ಫುಲ್ಲು ತೂವೊಂದುಪುಲ್ಲೆ ಆ್ಯಂಡ್ ಏರೇನು ಮೀಟ್ ಆವೊಂದುಲ್ಲೆ ನಿಕಲೆ ಗೊತ್ತಾಪುಂಡು ಓಕೆ ಆನಿತ ಪಿದಾಡೊಂದುಲ್ಲೆ ಲಿಪ್ಸ್ಟಿಕ್ ಒಂಜಿ ಪಾಡ್ದಿಜಿ ಸೊ ಜಸ್ಟ್ ಒಂಜಿ ಈ ಮೋನೇದು ಒಂಜಿ ಐತ ಬಂದ್ಬಿರತ್ತೆ ಅವೇನು ಮಲ್ತು ಕುಲ್ವೆ ಕಾರಣ ಕಾಲ್ ಬತ್ತಿ ಬೊಕ್ಕ ರಪ್ಪ ಡ್ರೆಸ್ಸಿಂಗ್ ಮಂತದ್ದು ಪೋಪಿನ್ ಯಾನಿತ್ತೆ 2 ಶೇಡ್ಸ್ ಪಾಡೊಂದುಲ್ಲೆ ಒಂಜಿ ಪಿಂಕ್ ಆ್ಯಂಡ್ ಮೆರೂನ್ ಐ ಜಸ್ಟ್ ಲವ್ ಪ್ಲೇಯಿಂಗ್ ವಿತ್ ಲಿಪ್ಸ್ಟಿಕ್ಸ್ ಅವೆ ಒಂಜೇ ಕಲರ್ ಪಾಡುಜಿ ಆ್ಯಂಡ್ ಮಿಕ್ಸ್ ಮಂತದ್ದು ಪಾಡ್ವೆ ಅವಾಗ ಬೇತೆ ಶೇಡ್ಸ್ ತಿಕ್ಕೊಂಡು ಲಿಪ್ಸ್ಟಿಕ್ದ ಖುಷಿ ಆಪುಂಡು ಸೊ ಇತ್ತೇನು ಒಂಜಿ ಮೆರೂನ್ ಕಲರ್ ಬೊಕ್ಕೊಂಜಿ ಎನ್ನ ಪಿಂಕ್ ಕಲರ್ ಲಿಪ್ಸ್ಟಿಕ್ ತೋಜುಜಿ ಯಾನೇ ಪಾಂಡಲ ಇಂಚದ ಅದನ್ನೆಲ್ಲ ಫಂಕ್ಷನ್ಗೆ ಅಥವಾ ಏರಿನಾಡಲ ತಿಕ್ಕರೆ ಅದನ್ನು ಒಟ್ಟು ಪಿದೈ ಪುನಗ ಎನ್ನ ಐಲೈನರ್ ಮಿಸ್ ಆಪುನು ಕಾಜಲ್ ಮಿಸ್ ಆಪುನು ಇನಿ ಲಿಪ್ಸ್ಟಿಕ್ ಮಿಸ್ ಆತನು ಐಕುಲ್ ದೆಂಗದ್ ಕುಲ್ಲು ಬೊಕ ತಿಕ್ಕೊಂಡು ಬತ್ತಿ ಬೊಕ್ಕ ನಾಡ್ನಾಗ ಅವೇ ಜಾಗೋಡು ಉಪ್ಪುಣ ಅವೇ ಸೊ ಪಿಂಕ್ ಕಲರ್ ಮಿಸ್ ಆಗಿದೆ ನಾ ಎಂತ ಮಾಡಲಿ ಸಿಕ್ತು ಸೊ ಲಿಪ್ಸ್ಟಿಕ್ದ ಬಗ್ಗೆ ನಾನು ಸುಮಾರು ಸಲ ಪಂತೇನೆ ಕಲೆಗೆ ಒಂದು ಶುಗರ್ದ ದಿಸ್ ಇಸ್ ಒಂದು ಗಿಫ್ಟೆಡ್ ಸೊ ಒಂದು ರೆಡ್ ಕಲರ್ಲು ಮಿಕ್ಸ್ ಮಂತು ಪಾಡೋದಲ್ಲಿ ವೆರಿ ನೈಸ್ ಲಿಪ್ಸ್ಟಿಕ್ ಮಿಕ್ಸ್ ಮಲ್ತು ಪಾಂಡ ಡಿಫ್ರೆಂಟ್ ಶೇಡ್ಸ್ ಬರ್ಪುಣು ಹೊರೊರ ಒಂಜೊಂಜೆ ಶೇಡ್ ಬರ್ಪುಣು ಖುಷಿ ಆಪುಂಡು ನಮಗೆ ಒಂಜೇ ಲೆಕ್ಕ ಪಾಡರೆ ಬೋರ್ ಆಪುಂಡ ಇಂಚ ಮಿಕ್ಸ್ ಮಂತದು ಪಾಡ್ಲೆ ಸೊ ಲೆಟ್ ಮಿ ಗೆಟ್ ರೆಡಿ ಬೊಕ್ಕ ಪೂಕ 8 ಗಂಟೆ ಆವು ಅರೇನು ತಿಕ್ಕನಾಗ ಅಂದಜಿ ಇಜ್ಜಿ 6 ಒಂಜಿ ಬೇಲಿಗೆ ಬೈದಿರ ಅವು ಫಿನಿಶ್ ಆಯ್ಬೊಕ್ಕ ಹಿಂಗೆ ಕಾಲ್ ಮಾಡ್ಫೇರಿ ಏನು ನೋಡಿ ಬೈದಿರ 6 ಹೊರ್ತಿ ಬೈದಿರ ದಾಲ ಹೆಂಗೆ ಗೊತ್ತುಜಿ ಬಟ್ ಲೆಟ್ಸ್ ಸಿ ಡನ್ ಏ ಪಡ್ದಿಲ್ಲ ಇನ್ನಿತ ಶೇಡ್ ಮಸ್ತ್ ಡಿಫ್ರೆಂಟ್ ಆಗಿ ಬೈದನು ಪಣ ಒಂಚ ಥರ ಬ್ಯೂಟಿಫುಲ್ ಆಗಿ ಬೈದನು ಹಿಂಗೆ ಮಸ್ತ್ ಖುಷಿ ಆಂಡು ಸೊ ಫಿನಿಶಿಂಗ್ ಎಸ್ ಆಬ್ಸಲ್ಯೂಟ್ಲಿ ಸೂಪರ್ ಎನ್ನ ಕೈ ಮಾತ್ರ ಎನ್ನ ನೇಲ್ಸ್ ಮಾತ್ರ ಏಪಲ ಮಸ್ತ್ ನರಕೋಪುಂಡು ಯಾನ್ ಏಪಲ ಎನ್ನುವೆ ನೀಟಾಗಿ ಬೋಡುವುದು ದಯಪಡ ಫಸ್ಟ್ ಮೋನ್ ಹಿಡ್ದಿಲ್ಲ ಕೈಲ ನೋಟಿಸ್ ಆಪುಂಡು ಬಟ್ ಇತ್ತೆ ಹಿಂಗೆ ಕಾತು ಪೇಷನ್ಸ್ ಇಜ್ಜಿ ಕೈ ಇತ್ತ ಉಗುರುಗು ನೇಲ್ ಪಾಲಿಶ್ ಪಾಡುನ ಅವು ನೀಟಾಗಿ ಮೇಂಟೈನ್ ಮನ್ಪುನ ಕೈ ಪೂರ ಒಂಜಿ ಥರ ನಮ್ಮ ಅಂಚೆನೆ ಐತೆ ಜೋಕುಲ್ ಪೂರ ಮಲ್ಲ ಅವನ್ ಬನ್ನಾಗ ಎಂಕಲ್ನ ಸ್ಟೈಲ್ ಪೂರ ಆಟೋಮೆಟಿಕ್ ಅದು ಕಡಿಮೆ ಅವನ್ ಬರ್ಪುಂಡು ಸೊ ಅಂಚ ನೇಲ್ಸ್ ಐ ಆಮ್ ವೆರಿ ವೀಕ್ ಎಟ್ ಮೇಂಟೈನಿಂಗ್ ಮೈ ನೇಲ್ಸ್ ಕೆಲವುದಕ್ಕೂ ಏತು ಶುಕ್ ನೇಲ್ ಪಾಲಿಶ್ ಪೂರ ಪಾಡ್ದು ಚೇಂಜ್ ಮಂತೊಂದು ನೇಲ್ ಆರ್ಟ್ ಪೂರ ಮನ್ಫೇರು ನೇಲ್ ಆರ್ಟ್ ಸಹ ಎಡಂಚೆ ನೇಲ್ ಪಾಲಿಶ್ ಪಾಡರೇ ಪುರ್ಸೋತಿಜ್ಜಿ ಪನ್ಪುನ ಹಿಡ್ದು ಪೇಷನ್ಸ್ ಇಜ್ಜಿ ಆತು ಅವೇನು ತೆಪ್ಪೋಡು ಪರಾತು ಪಿರ ಪಾಡ್ದು ಅವೇನು ಪಿರ ಕುಲ್ಲರೆ ಉಂಡು ಒಂಜಿ ಅರ್ಧ ಗಂಟೆ ನೇಲ್ ಪಾಲಿಶ್ ಪಾಡು ನಾವು ಡೆಫಿನೆಟ್ಲಿ ಒಯ್ಕೊಂಡೆಲ್ಲ ತಾಗೊಂಡು ಪಿರ ಒಂಜಿ ಥರ ಲೇಸಿ ಸೊ ಇನ್ನು ಲಿಪ್ಸ್ಟಿಕ್ದು ಫಿನಿಶಿಂಗ್ ಭಾರಿ ಬ್ಯೂಟಿಫುಲ್ ಆದ ಬೈದನೆ ಇನ್ನು ಕೈ ಮಾತ್ರ ಇಟ್ಸ್ ಡರ್ಟಿ ಆ್ಯಸ್ ಆಲ್ವೇಸ್ ಸೊ ನನ್ನೆಲ್ಲ ಕಾಲ್ ಬೈತಿಚ್ಚಿ ಎಕ್ಸಾಕ್ಟ್ಲಿ 12:30 ಆತನಿತ್ತೆ ಆ್ಯಂಡ್ ನಿಕಲ್ಡ ಪಾತಿರ್ದು ಆಯ್ಬುಕ್ಕ ಟೈಮ್ ತೋಯೆ ಎಕ್ಸಾಕ್ಟ್ಲಿ 12:30 ಸೊ ಮೇ ಬಿ 1 ಅಥವಾ 1 ಕ್ರಾಸ್ ಆವ ಅಂತ ಗೆಸ್ಸಿಂಗ್ ಸೊ ಇತ್ತೆ ನನ್ನ ಕುಲ್ಲುವೆ ತೋಡುವನ ಸಾದು ಪೋಪುನ ಆರು ಬೇಗ ಬತ್ತೇಡ ಅರಿನ ಅಲ್ಲ ಕೊನೋದು ದುರಾಂಡಲ ದಾದಾಂಡಲ ತಿನ್ನೊಂದು ಬರಲಿ ಬಟ್ ಲೆಟ್ಸ್ ಸಿ ವಾಟ್ ವಿಲ್ ಹ್ಯಾಪನ್ ಡನ್ ಆ್ಯಕ್ಚುಲಿ ಅವೆ ಪಿದರ್ದು ಪೂರ ಆಂಡ್ ಎಂಕ್ ಆ್ಯಕ್ಚುಲಿ ದಾದಾನು ಒಂಜಿ ಥರ ಪೋಡ್ಗೆ ಆ್ಯಂಡ್ ಮೋಸ್ಟ್ಲಿ ಆನ್ ಏರಿನ ಮೀಟ ಒಂದು ಲ್ಯಾಂಡ್ ಟೈಟಲ್ ಪಾಡ್ರೆಲ್ಲ ಪಾಡ್ವೆ ಪನರೆ ಆಪುಜಿ ದಾಯ್ಪಣ ಆಯ್ನ ಮೈಂಡ್ ಇಸ್ ಲೈಕ್ ಮಸ್ತ್ ಒಂಜಿ ಥರ ಒಂಜಿ ಮಿನಿಟ್ ಯಾನ್ ಕೋಣೆ ಹಿಡಿತ್ತೆ ಸೊ ಅಂಚ ಕುಜಲ್ ಬಿಡ್ತೈತೆ ರಿಕ್ಷಾರ್ ಪೋನಾಗಿಡಿ ರಾವ್
ಓಕೆ ಯಾನ್ ಅಂಚನೆ ಯಾರಿಗೂ ಸ್ವೀಟ್ ದ ಬಾಕ್ಸ್ ಪತ್ತೊಂದೆ ದೀಪಾವಳಿ ಅತ್ತೆ ಒಂದು ಆ್ಯಕ್ಚುಲಿ ನಮ್ಮ ಮದ್ರಿನ್ ಲಾ ಕೊಡ್ತೀನಿ ಕೊರರೆ ಯಾರಿಗೆ ಪೋದ್ಕೊರು ಒಂದು ಸೊ ಸ್ವೀಟ್ ಪತ್ತೊಂದೆ ಯಾರಿಗೆ ಕೊರರೆ ಉಂಡು ಆ್ಯಂಡ್ ದಾದ ಅನ್ ಗೊತ್ತುಜಿ ಆನ್ ಪಂಡ ನಿಕ್ಕುಲ್ ನಂಬುಜರು ಬಂಜಿಡು ಒಂಜಿ ಥರ ಅಪ್ಸೆಟ್ ಒಂಜಿ ಥರ ದಾದನೋ ಒಂಜಿ ಥರ ಫೀಲಿಂಗ್ ದಾಯಿಗನ್ ಗೊತ್ತುಜಿ ಬಟ್ ಅಟ್ಸ್ ಓಕೆ ಧೈರ್ಯ ಮಂತುನ್ ಪೋಪೆ ಆ್ಯಂಡ್ ಪಿದಾಯ್ಡ್ ತಿಕ್ಕೊಂದುಲ್ಲೆ ನಿಕಲೆ ಗೊತ್ತುಂಡು ಮಾತಿರಗ್ಲೆ ಆ್ಯಂಡ್ ಪಿದಾಯ್ಡ್ ಈ ಪಬ್ಲಿಕ್ ನಡು ದಾದಾಂಡಲ ಉಂತೊಂದು ಪಾತಿರ್ನು ಪಣ ಐ ಆಮ್ ಆಲ್ವೇಸ್ 2 ಸ್ಟೆಪ್ ಬ್ಯಾಕ್ 4 ಸ್ಟೆಪ್ ಬ್ಯಾಕ್ ಯಾನ್ ಏಪಲ ಪಬ್ಲಿಕ್ ಪಾತಿರುಚಿ ಎನ್ನ ಹಸ್ಬೆಂಡ್ನ ಕಸಿನ್ ಬರೋಂದುಲ್ಲ ಅಲ್ಲೆಡ ಪಂತೆ ಸ್ಟೈಲ್ ವೀಡಿಯೋ ಮಂತ್ಬೋದು ಯಾನು ಈ ಕ್ಯಾಮ್ರಾ ಆನ್ ಮಂತಿ ಕೂಳೆ ಪಬ್ಲಿಕ್ ಯಾನ್ ಪಾತಿರ್ವೇನ ಈ ಜನ ಎಂಕೆ ಗೊತ್ತುಚಿ ಬಟ್ ಲೆಟ್ ಸಿ ದಾದಾಪುರ ಆಪುನಂದು ಧೈರ್ಯ ಬರೋಡು ಬೀಂಗ್ ಅ ವ್ಲಾಗರ್ ಪಬ್ಲಿಕ್ ಉಂತು ಪಾತಿರ್ನುಂಚಿನ ಧೈರ್ಯ ಖಂಡಿತ ಬರೋಡು ಸೊ ದಿಸ್ ಇಸ್ ಮೈ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ತು ಕದಾದ ಆಪುನಂದು ಮಸ್ತ್ ಇದ್ದೋಲ್ಲೆ ತಗೊಂಡ್ಲೆ ಆಯ್ ನಡಿಯಲ್ಲೇ ಆಯ್ ಮೇಲ ಕ್ಯೂಟ್ ಇಲ್ಲೇ ಇರ್ತಿಲ್ಲ ಯಾನಿನ್ನು ನೀಟ್ ಅವರೇ ಬೈದೀನಿ ರಂಜಿತ್ ನಾನು ತೂತರ ನಿಂತಿಲ್ಲ ಮೇರೇನು ಮಾತು Nade? నా ఫేవరెట్ కలర్ ಜಾಗೃತಿ ಮಾತೆಲ್ಲ ಇಷ್ಟನೇ ಇದು ಒಂದು ಫೇವರೆಟ್ ಒಂದು ತುಳುಕೂಲ ಮಸ್ತ್ ಎನರ್ಜಿ ಬರ್ತದೆ ಅಂಚಿನ ಮಾತೆಲ್ಲ ಇಷ್ಟನೇ ಮಾತು ಸತ್ಯ ಆ ಕಾಮಿಡಿ ವಿಡಿಯೋಸ್ಗೆ ಏನಿದೆ ಮೋಟಿವೇಟ್ ಮಾಡ್ತೀವಿ ಅವ್ರು ಅಕ್ಷರ ಸುಟ್ಟಿಲ್ಲ ಆರು ನಟಿಗೆ ಫೋನ್ ಇದಕ್ಕೆ ಒಂದು ಎನರ್ಜಿ ಬರ್ತದೆ ಆದರೆ ಅಲ್ಪ ದೇವಸ್ಥಾನ ಎಂತ ಇಲ್ಲದಲ್ಪ ಕೂಡ ಬೈದಿದ್ದೇವೆ ಯಾನೇ ಈ ವಿಷಯ ಮಿಸ್ ಆಂಡೋತ್ತಾ ಆಯ್ತು ಒಂದು ಮುಕ್ಕುಲದಾದ ಗೊತ್ತು ನೀರಿನಲ್ಲಿ ಇನ್ನೂ ಜಿಲ್ಲೆಯಲ್ಲಿ ಒಂದು ವಿಡಿಯೋ ಬರ್ತದೆ ದೀಪಾವಳಿದು ಅವಾಗ ಗೊತ್ತಾ ನೆಕ್ಸ್ಟ್ ವೀಕ್ ಟ್ಯಾಗ್ ಬಂತು
ఇప్పుడు ఇరెగ్యులర్ తక్కువ ఎస్ అంకులే ఇంకుల బిరబిర పోటీ ಇದೆಲ್ಲ ರಥ ಪಲರೆ ಟೇಫಿಲ್ ಆಗ್ತದೆ ಎಂತ ಪೋಜೆ ಮೂರನೇ ನದಿ ಸ್ಟೈಲ್ ಸ್ಟೈಲ್ ಕನ್ನಡಕ್ಕೆ ಬರದೆಂತೊಂಜಿ ಒಕ್ಕ ಇಲ್ಲಲೆ ಒಕ್ಕಡೆ ದೈ ಎನ್ನಡು ಇತ್ತನ ಉಂಡು ಓಲೊಂದು ದಕ್ಕೊಂದುಂಡು ಕನ್ನಡಕ್ಕೆ ದೈ ಜೊತೆನು ಇರಗೆ ಇಜ್ಜತೆ ಕನ್ನಡಕ ಒಕ್ಕಡೆ ಸ್ಟೈಲ್ ಕಾಸ್ ದೈ ನಾನು ಫಿಲ್ಟರ್ ಪಾಡ್ದೆ ಅವೆ ಮಾತಾ ಏನನ ಏರ್ ಮೀಟರ್ ಬರ್ಬಾರೆ ಸೋಪ್ ದ ಫಿಲ್ಟರ್ ಇಪ್ಪ ಫಿಲ್ಟರ್ ದೀಲೆ ಆರ್ ಮಸ್ತ್ ಫೇರ್ ಅಂಡ್ ಹ್ಯಾಂಡ್ಸಮ್ ಅದು ಕ್ಯೂಟ್ ಅತ್ತು ಜೋಡು ಇಜ್ಜಿ ಆರು ತೂಯಿನ ಲೆಕ್ಕನೇ ಉಲ್ಲೇರಿತ್ತೆ ಕ್ಯಾಮರಾಡ್ ಎಂಚ ತೋಜ್ವೇರೆ ಅಂಚನೆ ಉಲ್ಲೇರಿ ಕ್ಯೂಟ್ ಅದೇ ಉಲ್ಲೇರು ಬೊಕ ಇತ್ತೆ ನಿಜ ಪನ್ಪೆ ಇತ್ತೆ ನಿಜ ಪನ್ಪೆ ಈ ಬೋಲ್ದು ತೋಜು ಎಂಕಲ ಫಿಲ್ಟರ್ ಪಾಡ್ದಾರ ತೀರು ಎಂಕಲ ಓ ಮೈ ಗಾಡ್ ಪಾಡೋಡು ಪಾಡೋಡು ಬೊಲ್ದಿಜ್ಜಿ ಅಲ್ಲೆಡ ಪಾತಿರ್ಲಿ ಕಾಲೇಜ್ ಅನ್ನಲ್ಲ ಬೋಪೇರ್ ಮಾರೆ ಇತ್ತೆ ಆಡಲ್ಲ ಹಾ ಜಾಬ್ ನಾಡೋಡು ಓ ಇತ್ತೆ ಉಳ್ಳೇ ಇರುತ್ತೆ ಜಾಬ್ ಕ್ಯಾಮರಾ ಬರ್ತಾರೆ ಇನಿ ಮಾತ್ರ ಅವೆ ಅಲ್ಲಕ್ಕೇನ ಕ್ಯಾಮರಾಮ್ಯಾನ್ ರಿಕ್ವೆಸ್ಟ್ ದ ಮೇರಿಗೆ ತುಷ್ಪೌಡ ನೀನು ವರ್ಷದ ಮಗೆ ಬರ್ತದೆ ಕ್ಯಾಮರಾ ಆಯ್ ಪತ್ತು ಹತ್ತು ಒರರ ಬರ್ತೇರ ಓರೋರ ಪತ್ತುವೆ ಮಗೆ ಮಲ್ಲ ಆಯ್ ಪಂತೆ ಈ ಸಾರಿ ಅಭ್ಯಾಸ ಮಂತೊಂದು ವಿಡಿಯೋ ಮಂತುರಿ ಅಂತ ದೀಪಾವಳಿ ಬರಿಂಚಾಂಡಿ ಪಟಾಕಿ ಪಡತ್ತಾರೆ ಬಾರಿ ಗೌಜಿದಾಂಡ್ ಆತಿಜ್ಜಿ ವಿಡಿಯೋ ಬರ್ಪುಡತ್ತು ಪಟಾಕಿ ಬಿಡೋದು ಕಜಾವ್ಸ್ ಅಂತ ಅವಳು ಉಂಟು ಅಡಿಪಂದವೆ ನಾನು ಅಪಗನೆ ಬುಡಿಯೇ ಅಪಗನೆ ಆಡ್ತೆ ಅವೆಡ್ಡೆ ಬೇಲೆ ಹೌದಾ ಮದಿಮೆ ಆಯ್ತಿಚ್ಚಿ ಅಂಚ ಆತು ಟೆನ್ಷನ್ ಇಜ್ಜಿ ನಮ್ಮೈತೆ ಅಡ್ತಿಜಿನ ಐತೆ ನಮಗ್ ಹಾಗೇರು ಮದಿಮೆ ಆಯ್ತುಂಡು ಜವಾಬ್ದಾರಿ ಉಂಡು ಅಂಚ ನಪ್ಪಡಿ ಇರೆಗ್ಲ ಬರ್ಪುಂಡು ಅವೆ ಬೇಗ ತತಾಸ್ತು ಜವಾಬ್ದಾರಿ ಬರಡು ಐಸ್ ಕ್ರೀಮ್ ಒಂದು ಕ್ಯಾಮರಾಮ್ಯಾನ್ ತಿಲ್ಲೆ ತಿಲ್ಲೆ ಅದು ಗೊತ್ತುಂಡೆ ಎಡ್ಡೆ ಉಂಡು ಇಷ್ಟ ಉಂಡೆ ಇಷ್ಟ ಆಡತ್ತೆ ಇರೆಗೆ ಒಂದು ಜಾಸ್ತಿ ಟೇಸ್ಟ್ ಉಂಟು ಅಂಚನೆ ಇನ್ನ ಸೆಲೆಕ್ಷನ್ ಕರೆಕ್ಟ್ ಉಂಟು ನನ್ನವರ ಪ್ರೀತಿ ಕೊರಿ ಅಂತ ಪ್ರೀತಿಡಿ ಯಾರು ಉಂಟ ಅಂದೆ ನೀನಿ ಇರ್ಕಾಲಿ ಐಸ್ ಕ್ರೀಮ್ ತಿನ್ನಾರೆ ಬೈದಿನಿ ರಡ್ಡು ಬಂದಿದ್ದು ಉಂಟು ಸಾದಿ ಗೊತ್ತಿಜ್ಜಿ ಯಾನಿರೇನು ಕೋಲಾಗ್ ಲೆಪ್ಪೆ ಅಪ್ಪಗ ಬಲ್ಲೆ ಸ್ಟೇ ಆವೋಡು ಮಾತ್ರ ಕೋಲಾಗ್ ಆಪುಂಡ ರಾತ್ರಿ ಬರ್ರೆ ಬರ್ಕ ಸ್ಟೇ ಆವೋಡು ಪಜೆಲ್ಲ ಮತ್ತೊಂದೇ ನೆನಪಿಲ್ಲ ದಿವ್ಯಾ ಈಯೇ ಸಾಕ್ಷಿ ಅವ ಪಜೆ ಬುರ್ಚಿ ಪಜೆ ಉಂಡಿಲ್ಲಡು ಅದು ಬೊಕ್ಕ ಅವಳು ಬಿನ್ನೆ ಸಾಗಿದ್ದಿ ಯಾನಿರೇನೇನ ಬರಿತ ಉಂಡಲ್ಲ ಜಪ್ಡಾವೆ ಟೆನ್ಷನ್ ಬಂತು ಆವ ಬಂತು ಅಂದ ಕೋಲದ ಬಗನ ಹಾ ಇದು ನಿದ್ರೆ ಪುರ ಕಜ್ಜೆ ಇಜ್ಜಾನ ನಿಜ ಅದು ಗೊತ್ತುಂಡೆ ಇಂಚು ನಿದ್ರೆ ಜಾಸ್ತಿ ಬೊಕ್ಕ ಮೀನು ಯಾನು ಇಡೀ ರಾತ್ರಿ ಎಲ್ಲ ಫುಲ್ ಎಂಡ ಮನದ ನೀರು ನಿಲ್ಲಲ್ಲ ತೆಪ್ಪ ಅಂತ ಬೊಕ್ಕ ಆನ ಮ್ಯಾನೇಜ್ ಇದ್ದಿಲ್ಲ ಆವ ದಿವ್ಯಾ ನೆನಪು ಮೇರೇನ್ ಮರಪುಚ್ಚಾವ ಯೂಟ್ಯೂಬ್ಗೋಸ್ಕರ ಮತ್ತೆ ನಾಳೆ ವರ್ಷ ಕೋಳಿ ಕೊಟ್ಟ ಆಸೆ ಆಗ್ತದೆ
ನೋಡು ದಾದ ಗೊತ್ತಿಲ್ಲ ಯಾರು मेरे हाय ಅಂತ ಮೆಸೇಜ್ ಪಾಡಿ ಆತೆ ಬೇತೆ ದಾದ ಬಂದಿச்சு ಬೇತೆ ಪೂರ ಆರೆ ಪಂಡಿನಿ ಆರೆ ಸೀದ ಬತ್ತೆ ಪಾಪ ಮೀಟ್ ಆಯಿರು ಏರೆ ಗಾಂಡಲ ಮೆಸೇಜ್ ಬಂತಿದ್ದ ಹಾಯ್ ಕಡಪುಂಡ ತಿಕ್ಕೋಲಕ್ಕೆ నాకు ರಿಪ್ಲೈ ಬರ್ಪುಜಿ ಮೇ ರಿಪ್ಲೈ ಲ ಮಂತೇರು ರಿಪ್ಲೈ ಆಯ್ತು ವಾಯ್ಸ್ ಮೆಸೇಜ್ ಕಡಪ ಅದು ರಪ್ಪ ರಪ್ಪ ತಿಕ್ಕೇರಿ ಥ್ಯಾಂಕ್ ಯು ಅಂಚದಾಲೆಚ್ಚಿ ನಾನು ಇರ್ಲಿಕ್ಕನೆ ಡೇಟ್ ಮಸ್ತ್ ನಾನು ಮೆಸೇಜ್ ಮಾಡ್ಕೊಂಡಿದ್ದೇನೆ ಈಗ ಟೈಮ್ ಮುಂಚೆನೆ ಆತ ಮನಸ್ಸು ಕೊಡತ್ತೆ ಏರಾಂತಲ್ಲ ಫೇಮಸ್ ಆಯ್ತು ಫೇಮಸ್ ನಮ್ಮ ಮಾತ್ರ ಮಿತ್ಕೊಂಡು ಬಾಕಿದ ಬ್ಲಾಗ್ ಹೇಳೇ ಇಲ್ಲ ರಂಜಿತ ಗೌಡನ ಪಾತೆರಕ್ಕೆ ಅದಕ್ಕೆ ಸತ್ಯ ನಮ್ಮ ಬಾಬಾ ಇಲ್ಲದ ಗೊತ್ತಾಗುತ್ತೆ ಮಸ್ತ್ ಚೆನ್ನಾಗಿ ವೀಡಿಯೋಸ್ ಸ್ಕೂಲ್ ಶಾಟ್ ಅದನ್ನು ತೆಗ್ದಿರು ಒಂದು ಮೀಟ್ ಸಡನ್ ಅದ ಈಗ ಅದೇ ನಾನು ಇಂಚೆ ಬರ್ತಿದ್ದೇನೆ ಇಂಟರ್ವ್ಯೂಗೆ ಬರ್ಪರಕ್ಕೆ ಇದ್ದೆ ಬರ್ತೀನಿ ತುಲೆ ಬತ್ತುದು ಏಟ್ ಫ್ರೆಂಡ್ಲಿ ಪಾತೇವೆ ಫಸ್ಟ್ ಟೈಮ್ ಮೀಟ್ ಆಯ್ಲಿಕ್ಕೆ ಇಷ್ಟ ಮಾಡ್ತೀನಿ ನಿಜ ನಾನಂಚೆ ಮಾಡ್ತೀನಿ ಕೆಲವರಿಗೆ ಇಷ್ಟ ಆಗ್ತದೆ ಮಾಡ್ತೀನಿ ಕೆಲವು ಮನೆಗೆ ಬಂದು ಬರ್ತೀನಿ ಬ್ಲಾಗರ್ ಆಯಿತು ಕೋಪನಪ್ಪ ಪಾತೆ ಗೊತ್ತೇನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಇಂಚ ಪಬ್ಲಿಕ್ ಪಾತೆ ಇದನ್ನು ಪೇಪರ್ ಮಾಡಿ ತಿಂಪೆ ಅಂಗಡಿದಾಯ ಪಂಡೆ ತಿನ್ನೊಚ್ಚಿ ಬಾಯಿ ಕೊಟ್ಟು ನೈಟ್ ಕಾಪ ಒಂದಿಲ್ಲ ಬೆಚ್ಚಾರ ಬರ್ತೀನಿ ಈರೊಂಚು ಕೈ ತಿಂದು ಒಂಚು ಕೈ ಅವು ತಿಂದು ಸ್ಪೆಷಲ್ ಥ್ಯಾಂಕ್ಸ್ ವಿಡಿಯೋಗ್ರಾಫರ್ಗೂ ದಿವ್ಯಾಗ ಆಲ್ ದ ಕ್ರೆಡಿಟ್ ಗೋಸ್ ಟು ದಿವ್ಯಾ ಗಿಫ್ಟ್ ಕೂಡ ದಿವ್ಯಾ ತಿಕ್ಕಂಡೆ ಬೊಡ್ಸಿ ಕ್ಯಾನ್ ಇಂಚ ಕಮೆಂಟ್ ಮಾಡಿದ್ದಾರೆ ಅವರು ಸ್ಟೇಟಸ್ ಮಾಡಿದ್ದು ಸ್ಟೇಟಸ್ ಮಾಡಿದ್ದು ಅವೇನ ಪರಾಚ ಅವೈತಿ ಅಂತ ಇಂಚ ಮಾಡ್ತಿದ್ದೆ ಫೇಮಸ್ ಯೂಟ್ಯೂಬರ್ಸ್ ನಿಮಿಟೇಗ್ ಮಾಡ್ತದೆ ಫೇವ್ರೇಟ್ ಮಸ್ತ್ ಇಷ್ಟ ಆಗ ಒಂಜಿ ಮಿನಿಟ್ಲ ಸ್ಕಿಪ್ ಮಾಡಿ ಬಂದಿತ್ತು ಯಾರ ವೀಡಿಯೋಸ್ ಕಡ ಕಂಟೆಂಟ್ ಪಾತೆರ್ನ ಕೂಡ ಭಾರಿ ಶೂಟ್ ಆದ್ರೆ ಗೊತ್ತಿದೆ ಇತ್ತು ಕ್ಯಾಮರಾಮ್ಯಾನ್ ಔಟ್ ಸೈಡ್ ವೀಡಿಯೋಸ್ ಲೈಕ್ ಸ್ಟೈಲ್ ವೀಡಿಯೋಸ್ ಸೊ ಅಂದ ಈ ಕನ್ನಡ ಬ್ಲಾಗ್ಸ್ ಹಿಂದಿಲ್ಲ ತಿಳ್ಬಾರ ಯಾನ ಮಾತೇನಲ್ಲ ಟೈಮ್ ಅವು ಐತಂದೆ ಕಮೆಂಟ್ ಮಾಡಿ ಜನ ಸಬ್ಸ್ಕ್ರೈಬರ್ ಇತ್ತು ನಮಗೆ ಕಮೆಂಟ್ ಮಾಡಿ ಅಲ್ಲಿ ಖುಷಿ ಆಗ್ತದೆ ಆ ಒಂದು ಮಲ್ಲ ವಿಷಯ ನಮ್ಮ ನಿಕಲ್ಲ ಪೂರ ಕಮೆಂಟ್ ಬಂದಿದೆ ಇದೇ ಒಂದು ಸ್ಪೈಕ್ ಟೇಸ್ಟ್ ಇದೆ ನನ್ನವರ ಬಂದಾಗ ಫೋನ್ ಐಸ್ ಕ್ರೀಮ್ ಲಿಪ್ಸ್ಟಿಕ್ ಕೂಡ ಬಾಯ್ಡ ತಿಂದೆ ಮಲ್ಲೆ ಬಾಯ್ಡ ಇಂಚ ಸತ್ಯ ಬಂದು ಬಿರಿಯಾನಿ ಓಡಾದಿದ್ಯಾ ಅವಳಿ ಬಿರಿಯಾನಿ ಖಾರ ಬಂಡ ವರ್ಜಿ ಅಂಗಡಿದು ಕುದರ್ಲತ್ತಿ ಅದು ಟ್ರೈ ಮಾಡಿ ഞാൻ തിൻപേ ഒഴുനല്ല കുത്തുന്നു ಒಂಜಿ ಬೈಕ್ತೀನಿ ಟೇಸ್ಟುಲ್ಲ ನಮ್ಮ ಐತೆ ಪಿದಡ್ನ್ಯ ಸಿಟಿ ಸೆಂಟರ್ ಸಾರಿ ಫೋರಮ್ ಮಾಲ್ ಹಿಡ್ದು ಇರ್ ದೂರ ನನ್ನ ಮರತ್ತು ಇರುತ್ತೆ ದೂರ ಇಲ್ಲಗೆ ಜಿಪ್ಪುಂಡೆ
ಬಂಜಿ ಒಂಜಿ ಪುಲ್ಲಾಣ ಒಂಜಿ ಐಸ್ ಕ್ರೀಮ್ ತಿಕ್ಕೊಳೀರು. ಥ್ಯಾಂಕ್ ಯು ಆರು ತಿಂದು ಬೈದೇರು ಪೊಕ್ಕಡೆ ಖಾಲಿ ಒಂಜಿ ಐಸ್ ಕ್ರೀಮ್ ತಿನ್ನಿ ಮಾತ್ರ. ಒಂಜಿ ಪ್ರೀತಿ ಕೊರಿಯರ್ ತಿಂದಿನಿ ಚಿನ್ನ ಒಂಜಿ ಪುಲ್ಲಾಗಿತ್ತು ನಿನ್ನ ಬೊಕ್ಕ ಬೊಕ್ಕ ದಾರಿ ಪೋಯರ್. ನಮ್ಮ ಕುಡ್ಲದ ಎಸ್ಕಲೇಟರ್ದು ಜತೋಂದುಲ್ಲೇರು ರಂಜಿತ ಮೂರ ಚಿಡನ ತಿರ್ತಿತ್ತು ಒಂದಲೆ ಊರಿಗೆ ಇತ್ತ ಇಲ್ಲಗೆ ಪೋಪುನತ್ತೆ ಬ್ಯಾಕ್ ಟು ಹೋಮ್ ತುಲೆ ಇಲ್ಲಕ್ಕೆ ಬತ್ತಿ ಕುಳ್ಳೆ ಹೇರ್ ಸ್ಟೈಲ್ ಚೇಂಜ್ ಆತನಿಂದ ಫೈನಲಿ ಅರೆ ಮೀಟ್ ಆಯೆ ಮಸ್ತ್ ದಿನ ತೊಂದೊಂಜಿ ಆಸೆ ಪೆಂಡಿಂಗ್ ಇತ್ತು. ಫೈನಲಿ ನೀ ಮೀಟ್ ಆಯೆ. ಇಟ್ ವಾಸ್ ವೆರಿ ಫನ್, ವೆರಿ ಎಕ್ಸೈಟಿಂಗ್ ಆ್ಯಂಡ್ ನಿಕುಲು ಆರೇನೋ ಒಂಜಿ ಯಾನ್ ಆ್ಯಕ್ಚುಲಿ ಮೀಟ್ ಆರೆ ಪೋನಾಗ ಎಕ್ಸ್ಪೆಕ್ಟ್ ಮಂದಿತ್ತು ಜಿ. ಓ ಮೈ ಗಾಡ್ ಮೇರು ಇಂಚ ಡೈರೆಕ್ಟಾಗಿ ತಿಕ್ಕನಾಗ ಇಂಚ ಪಾತಿರ್ವೇರ ಫ್ರೆಂಡಿ ಅದು ಪಾತಿರ್ವೇರ ಇಜ್ಜ ಅದು ಎನ್ನದಿತ್ತೆ. ಬಟ್ ಪೋಯ್ ಕೂಡಲೇ ಒಂಜಿ ಕನೆಕ್ಟ್ ಆದು ಪೋಯಾನು ಆರ್ಲೆ ಎಂಕು ಕನೆಕ್ಟ್ ಆಯರು ಒಂಜಿ ಥರ ಆರಾಮ್ ಸೇ ಫ್ರೆಂಡ್ಲಿ ಅದೇ ಪಾತಿರಿಯರು. ಇನ್ಫ್ಯಾಕ್ಟ್ ಆರ್ನ ಕೆಲವೊಂದು ಫೀಲಿಂಗ್ಸ್ಲ ಏನೋ ಶೇರ್ ಮಾಡ್ತೀರಿ. ಇಟ್ ವಾಸ್ ಆಲ್ ವೆರಿ ನೈಸ್ ಮೀಟಿಂಗ್ ಅವ್ರು ಹಿಂಗೆ ಮಸ್ತ್ ಇಷ್ಟ ಅದು. ಥ್ಯಾಂಕ್ ಯು ಸೋ ಮಚ್ ರಂಜಿತಾ. ಏತು ಪಂಡಲ ಯಾವ ಜೀರೆಗೆ ಥ್ಯಾಂಕ್ ಯು ಸೋ ಮಚ್ ಅಂದ ಆಯ್ಪಂಡ ಏರ್ಲ ಬರ್ಪುಜೇರು ನಿಜವಾದ ಏರ್ಲ ಬರ್ಪುಜೇರು. ಬಟ್ ಆಕುಲ್ ಒಂಚೂರು ಫೇಮಸ್ ಆಗಿ ಕೂಡಲೇ ಆಕುಲ್ ಬೊಕ್ಕೊಂಜಿ ಫೇಮಸ್ ಯೂಟ್ಯೂಬರ್ನೇ ನಾಡೊಂದು ಪೋಪೇರು ವಿನಃ ಇಂಚ ಎಲ್ಲೆಲ್ಲ ಯೂಟ್ಯೂಬರ್ಸ್ನ ಆಕುಲ್ ಡೆಫಿನೆಟ್ಲಿ ಏರ್ಲ ತಿಕ್ಕುಜೇರು ಮಾತ್ರ ಈರ್ ತಿಕ್ಕಿದಾರೆ. ಆ್ಯಂಡ್ ಇಮೇಲೆ ಈರ್ಕೇನೊಂದು ಇತ್ತಾರೆ ಇಮೇಲೆ ತುಂಬ ಇದೊಂದು ಸಿಯರ್ ಆ ನೀ ನನಗೆ ಏನು ಇರ್ಬಾಲೆ ಆ್ಯಕ್ಚುಲಿ ಆಯ್ಪಂಡೆ ಯಾನಾರೆ ಮೀಟ್ ಅನ್ನಾಗ ಎಂಕುಲ ಬರರೆ ಉಂಡು ಒಂದು ಆಯ್ಗ್ಲ ಆಸೆ ಇತ್ತಂಡು ಆಯ್ಪಂಡ ಆಯ್ನ ಕಾಮಿಡಿ ವೀಡಿಯೋಸ್ ಫ್ಯಾನ್ ಆವೆ ಕಾಮಿಡಿ ವೀಡಿಯೋಸ್ ತುಪ್ಪಡತ್ತೀರು. ಸೊ ಆಯ್ತು ವೀಡಿಯೋಸ್ನ ಕೆಲವರ ರಿಪೀಟೆಡ್ ಅದು 2-3 ಟೈಮ್ಸ್ಲ ತೂತಿನ ಉಂಡು. ಪಿರೋರ ಪಾಡ್ಲೇಮ ಅನ್ಪಂಡು ತೂತಿನಲ್ಲ ಉಂಟು. ಸೊ ಅಂಚ ಬೆತ್ತಾದೆ ಅನ್ಪುನು ನೆಕ್ಸ್ಟ್ ಟೈಮ್ ಮೀಟ್ ಆನಾಗ ನೆಕ್ಸ್ಟ್ ಟೈಮ್ ಆಯ್ನಾತು ಬೇಗ ಪಿರೋರ ಕುಡ್ಲಾಗ ಬಲೆ ಪಿರೋರ ನಂತಿಕ್ಕಲೆ ಅಪ್ಪಗೆ ಯಾನಿ ಮೆನ್ ಡೆಫಿನೆಟ್ಲಿ ಇಲ್ಲ ತಂದು ಬರ್ಬೇಕು. ಓಕೆನಾ? ಥ್ಯಾಂಕ್ ಯು ಸೋ ಮಚ್. ಲಾಟ್ಸ್ ಆಫ್ ಲವ್ ಆ್ಯಂಡ್ ಏನಿತ್ತು ಈ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ರಂಜಿತಾಗ ಪಂಡಿನಿ ಸ್ಪೆಷಲ್ ಲವ್ ಏನೋ ಕರೆಯೋದು. ಥ್ಯಾಂಕ್ ಯು ಸೋ ಮಚ್. ಏನು ಅಮ್ಮ ತಿಕ್ಕಿನಿ ಪಲ್ಲೆ ಯಾನಿರ ಮಿಸ್ ಮಾಡ್ಕೊಂಡೆ ಪಲ್ಲೆ. ಓಕೆ ಇನ್ನಿತ್ತು ಈ ವಿಡಿಯೋ ಆತೆ ಆದಿತ್ತು ನಿಕಲೆ ಮಾತ್ರ ಇನ್ನಿತ್ತು ವಿಡಿಯೋ ಸರ್ಪ್ರೈಸಿಂಗ್ ಆದಿತ್ತು ಸ್ಪೆಷಲ್ ಆದಿತ್ತು ಖುಷಿ ಆಡು ನಿಕುಲ್ ಎಂಜಾಯ್ ಮಾಡ್ತಾರೆ ಅಂದೇನ್ವೆ ಪಿರ ತಿಕ್ಕುವೆ ನಿಕಲೆ ಗಾಯನಾತು ಬೇಗ ಬೊಕ್ಕೊಂಜಿ ಹೊಸತಾಯಿನ ವಿಡಿಯೋ ಬಟ್ ರಂಜಿತಾ ಮಾತ್ರ ಖುಷಿ. ಲಾಟ್ಸ್ ಆಫ್ ಲವ್. ಬಾಯ್ ಸಿ ಯು.